इथे उत्सव मस्त भयंकर पीकड पण आर्टिस्ट ड्रामा सिनेमा अंच ಅವು ಇಂಕ ಒಂಜಿ ಬಲೆತೆಲಿಪಾಲೆ ಐದು ಒಂಜಿ ಶಾರದ ಆಡ್ಸಿದಿತ್ತು ಒಂಜಿ ಈ ಕತೆ ಅಡ್ಡ ಡ್ರಾಮಾ ಅಂದ್ ಅವು ಜನಕ್ಲೆ ಭಯಂಕರ ಒಂಜಿ ನೆನ್ಪೋರಿನ ಕ್ಯಾರೆಕ್ಟರ್ ಒಂಜಿ ನೆನ್ಪೋರಿನ ಅಂದ್ಬೇರು ತಿರ್ನಂಜಿನ ಕ್ಯಾರೆಕ್ಟರ್ ನೆನ್ಪೋರಿಂದ ಒಂಜಿ ಕುಡಿನ ಕ್ಯಾರೆಕ್ಟರ್ ಅವು ಒಂಜಿ ನೆನ್ಪೋರಿದು ಕೂಡ ಅದು ಅವು ಸಿನಿಮಾದ ತರನ ಮಂಜಾನ ಪಂದಾಗ ನೆನ್ಪಾಪಿನ ಸುರವು ಇರ್ನ ನಮಗೆ ಒಂಜಿ ಬಂದ ಕತೆ ಅಡ್ಡ ಡ್ರಾಮಾ ಅಂಡ್ ನೆನ್ಪಾಪಿನ ಆ ಒಂಜಿ ಕ್ಯಾರೆಕ್ಟರ್ ನೆನ್ಪೋರಿದು ಬಟ್ ಹೆಂಗೆ ಸಿನಿಮಾಡ್ ತಿಕ್ಕೊಂದಿತ್ತದು ದುಮ್ಮು ಬರ ತಿಕ್ಕೊಂದಿತ್ತು ಗುರ್ತಾಡು ಎಲ್ಲ ಗುರ್ತ ಒಳ್ಳೆ ಸಿನಿಮಾ ಅಂಜೆತ್ತಿನ ಹೆಂಗ್ ಕಪಗ ಬಂದಿತ್ತು ನಂದು ಗುರ್ತ ಒಳ್ಳೆರಂತ ಪಾಡೊಂದು ಇರ್ತ ನಮಗಂಜಿ ತಿಕ್ಕೊಂದಿದ್ದ ಐದು ಬಕ್ಕ ಹೆಂಕ್ ಕಾತ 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 ಸೂ ಫ್ರಮ್ ಸೋಟು ಇತ್ತು ಶಾರದಾ ಆಡ್ಸದ್ ಅವಳ ಗುರ್ತಾಡೊಂದು ಹೆಂಕ್ ಇದನ್ನ ಗುರ್ತ ಪುನಾಡ ಇದು ಶಾರದಾ ಐಸಿರಿದ ಪೂರ ಆರ್ಟಿಸ್ಟ್ಗಳು ಸೂ ಫ್ರಮ್ ಸೋಟ್ ಇತ್ತಿದ್ದೆ ಏರ್ಲೆಜ್ಜೆ ಐಟ್ ಶಾರದಾ ಡುಪ್ಪುಣ್ ಯಾಲ ಪ್ರಕಾಶ್ ಅನ್ನಲ್ಲ ಉಂಡ ಇತ್ತ ಆ್ಯಡ್ ಮಾಡ್ಬಿಡ ಬಟ್ ಐಸಿರ ಡುಪ್ಪುಣು ಸಾಯರ್ಲ ಕೊಂಜಿ ಕುಣಿಜೇರಿ ರವಿರಾಮ ಕೊಂಜಿ ಇಜ್ಜೇರಿ ಇದನ್ನ ರೆಡ್ ಕಾಮಿಡಿ ಆರ್ಟಿಸ್ಟ್ ಬಟ್ ಹೆಂಗ್ ಅವು ಖುಷಿ ಹೆಂಗ್ ಬಂಡ ಕ್ಯಾರೆಕ್ಟರ್ ತೂದಿಲ್ಲ ತೊಂದಿಲ್ಲ ಇರತ್ತ ಐದು ಒಕ್ಕ ಕನ್ನಡ ಸಿನಿಮಾ ಇತ್ತೆ ಕೋಮಲ್ ಒಂದು ಸಿನಿಮಾ ಉಂಟು ಹೆಂಗ್ ಟಿವಿ ಬರೋ ತೂತೀನಿ ಎಂಗ್ಲಿಗೆ ಆಸೆ ಮಾಡು ಹೆಚ್ಚಿನ ಕಾಮಿಡಿ ಅಂತ ಪೇರು ಮಾರಿ ಎನ್ನದಿಲ್ಲ ಲೆಜ್ಜ ಅಪ್ಪಗೆ ಎನ್ನುಲ್ಲ ಲೆಜ್ಜ ಬೆರ್ನೊಟ್ಟಿಗೆ ಬಂದ್ಬಿಡುದು ಅರ್ನಲ್ಲ ಕಾಮಿಡಿ ಬಂದ್ಬಿಡುದು ಎನ್ನದು ಇತ್ತು ಅರ್ನೊಟ್ಟಿಗೆ ಆಕ್ಟ್ ಬಂದ್ಬೋದಲ್ಲ ನೆಕ್ಸ್ಟ್ ಬೈದಂಡು ಆ ಬಣ್ಣಗದಾದ ದುಂಬು ಬರೋದಿತ್ತಿಜಿ ಅವಾಗ ದಾನೆ ಬೈದಿಂದ ಇತ್ತ ಬನ್ನಾಗ ಈ ಡ್ರಾಮನ್ ಬಿಡ್ರೆ ನಮ್ಮ ದುಂಬು ಬೈದಿನ ಡ್ರಾಮನ್ ಬಿಡ್ತು ಆ ಸಿನಿಮಾ ಒಪ್ಪಿನ ತಪ್ಪು ನಂಚ ಅನಿಸೋಡು ನಮ್ಮ ನೈಟ್ ಶೂಟಿಂಗ್ ಪುನಃ ಆ ಸಿನಿಮಾನೇ ಬಿಡು ಹಾಕೊಂಡವ ಇತ್ತ ಮುರಲ್ ನಂಜಿ ನಮಗೆ ಶಶಿ ಅನ್ನೋ ನಂಜಿ ಸಿನಿಮಾ ಒಂದುಂಟು ಅವಳ ಬುಡ್ಲಕಾನು ವಾದಿರಾಜ ಅಂತ ಡ್ರಾಮಾ ಪ್ರಾಕ್ಟೀಸ್ ಆಗಿತ್ತು ನೈಟ್ ಟೈಮ್ ಕೊಂಡು ಖುಷಿ ಉಂಡು ಒಂಜಿ ಶಾರದಾ ಆಡ್ಸ್ಬೋದು 4 ಜನ ಒಂಜಿ ಗುರ್ತಾಯರು ಪರಿಚಯರು ಒಂಜಿ ಒಲ್ಲ ಆತಿತ್ತು ಐಟ್ ಲೊಪ್ಪುನ ಮಲ ಒಲ್ಲ ಆರ್ಟಿಸ್ಟ್ ಹಾಕುದು ಎಂಗ್ಲಿಗೆ ಒಂಜಿ ಐವುಲ ಒಂಜಿ ಖುಷಿ ಪ್ರಕಾಶ್ ತುಮಿನಾಡ ದುಪ್ಪು ಸೈಮಾ ವಾಡ್ ರಡ್ಡು ಸರಿ ಕಂದಿನ ಅರ್ನೊಟ್ಟಿಗೆ ಒಂಜಿ ನಮಗೆ ಒಂಜಿ ಹೊಸದಾದನ ಕಲ್ಪೆರೆ ಉಂಡು ಕಲ್ಪರು ಕಲ್ಪನ ಖುಷಿ ಆಗ್ಬಿಡು ಎಂಗ್ಲಿಗೆ ಗುರುಪುರ ಇದು ಏರ್ಲೇಜರು ಡ್ರಾಮಾ ಆರ್ಟಿಸ್ಟ್ ಮಾಸ್ಟರ್ ಅಂಚ ಬರೀತಿತ್ತು ಎಂಗ್ಲಿಗೆ ಹಿಂಗೆ ಸುರುಕಾದ ತಿಕ್ಕಿನಿ ಡೈರೆಕ್ಷನ್ ಇಂಚನೆ ಎಂದು ಬಂದ ಡೈರೆಕ್ಷನ್ JP ಅಲ್ಲಿ ತಾರ್ಲ ಸಿನಿಮಾ ಉಂಡು ನಮಗ್ಲೊಂದು ಖುಷಿ ತು ಅನ್ನ ಜನಗಳು ಅಂಚಮಂತ ಬೊಕ್ಕೊಂಜಿ ಮಂಡ ನಮಕ್ ಬಾರಿ ಪೆರ್ಮೆ ಒಂಚು ಖಂಡಿತ ಪ್ರೌಡ್ ಫೀಲ್ ನಮ್ಮ ಮುಲ್ತ ಒರಿ ಡೈರೆಕ್ಟರ್ ಇಡೀ ವರ್ಲ್ಡ್ ತೂಪು ಲೆಕ್ಕ ಮಲ್ತೇರು ಇನಿಕ್ ಬೇತೆ ಇಂಡಸ್ಟ್ರಿ ತಕ್ಕ ಪುದರ್ ಬಂದ್ಬಿಡಿ ಇಂಡಸ್ಟ್ರಿ ದುಂಬು ಆ ಇಂಡಸ್ಟ್ರಿಗೆ ಪೋರೆ ಪೋಡಿ ಅಂತೀರು ಮುಲ್ತುರ್ದು ಪಂಡ ಅವಳು ಅವಕಾಶ ಇದ್ದೀನಿ ಬಟ್ ಆ ಇಂಡಸ್ಟ್ರಿನ ಇಡೇಕು ಕೊನಂತ ಲೆಕ್ಕ ಒಂಜಿ ಮಲ್ತೇರು ಪಂಡ ಥಿಯೇಟರ್ ತಿರುಗಿ ತುಪ್ಪು ಲೆಕ್ಕ ಮಾಡಿ ಬಂಗ ಬತ್ತಿನಿಗೆ ಬಂದ್ಬಿಡೋದು ಬಂಗ ಉಂಡತಿ ಏಪ ಜಾಸ್ತಿ ನಂಗೆ ಬಂಗ ಒಪ್ಕೊಂಡು ಬೊಕ್ಕ ನಮಕ್ ಹೂ ಮನ್ಪುನ ಕೆಲಸ ಮಿತ್ತು ಮೋಕೆ ಒಪ್ಕೊಂಡು ಅವು ಏತು ವರ್ಷ ಅನ್ನೋದು ತಿಕ್ಕೊಂಡು ಇತ್ತೆ ಫಾರ್ ಎಕ್ಸಾಂಪಲ್ ಬಂದು ಈತ ಈರು ದುಮ್ಮು ನಾಟಕಮ್ಮನ ಇರಿಗೆ ಏತು ಪೇಮೆಂಟ್ ತಿಕ್ಕದು ನಮ್ಮ ಇನ್ನದಪ್ಪ ಇಂಕ್ಲೆದಾಲ ತಿಕ್ಕದು ಬಟ್ ಇರೇ ತಿಕ್ಕನಗೊಂಡತೆ ಆ ದುಮ್ಮುದೆತ್ತ ಪೂರ ಡಬಲ್ ಹೊರನೆ ತಿಕ್ಕೊಂಡು ಅವು ಏರ್ಲ ಆಲೋಚನೆ ಅನ್ಪಿದೆ ನಮ್ಮದು ಇತ್ತೆ ನಮಗಿತ್ತೆ ಹೊಸ ಹೊಸ ಆರ್ಟಿಸ್ಟ್ಗಳು ಬರ್ಬೇಕು ಇತ್ತೆ ಅನ್ಪುನು ಈ ಬೇ ಅವಾರ್ಡ್ ಯಾಮನ ಸೀಸನ್ 3 ಪೋಯ ಅಂತ ಅಕ್ಷಯ್ ಒಂದುಲ್ಲ ಎಂಕಲ ಟೀಮ್ ಎಡ್ಡೆ ಆರ್ಟಿಸ್ಟ್ ಅಯ್ಯ ಫಸ್ಟ್ ಬಂದು ಉಮೇಶ್ ಮೇಜರ್ಲಕ ಮಂತೊಂದು ಇಂಕ್ಲಾಗ ಪಂಡದಿ ಅಂಚ ಮನ್ಪೋಚಿ ಅಂಚ ಮಂತನ ಅರೆಗೆ ಪೋಪನು ಕ್ರೆಡಿಟ್ ಬಂದು ಒರಿಯಲಕ ಇಮಿಡಿಯೇಟ್ ಮಂತಂದ ಸೊ ಆ ಯಾರ್ಲಕ ಮನ್ಪೆ ಬಂದೆ ತೂಪಿನಿ ನಿಮ್ಮೆಲಕ ಮನ್ಪೇರು ಏರ್ಲ ಒಪ್ಪು ಜರತೆ ಸೊ ಆಗ ಅವು ಪೂರ ಪಂಡ ಆಯ್ನ ಬೇತೇನೆ ಮಂತ ಎಂಕ್ಲ ಟೀಮ್ ಉಲ್ಲೆತ್ತ ಮತ್ತು ಆಯ ಫಸ್ಟಿಗೆ ಸೀಸನ್ 7 ನಮ್ಮ ಫೈನಲ್ಗೆ ಬೈದಿನಿ ಅಕ್ಷಯ್ ಆಗ್ಲೇ ತೆಡ್ಡೆ ಫೇಮ್ ನಡೆದ ಕಾಮಿಡಿಗೆ ಹಂಗೆ ಪೋಯ್ ಸಿನಿಮಾ ಒಂದಲ್ಲೇ ಕಟ್ಟ ಮಾರಾಡು ಕೆಲವು ಸಿನಿಮಾ ಅಂತ ಎಲ್ಲ ಸೊ ಪನ್ಪುನು ಅಕ್ಲೆ ಪೂರ ಹೊರಾಣೆ ಅವಕಾಶ ತಿಕ್ಕದಂಗೆ ಗೊತ್ತಲ್ಲ ಇದು JP ಅಂತಂದಿನಿ ಅಂಕಲು ಗರುಡ ಗಮ್ಮನ ಪುರ ಮಮ್ಮನ ಒಟ್ಟಿಗೆ ಆ ರಾಜಣ್ಣನ ಆಫೀಸರ್ ಎತ್ತೀನಿ ಅಂಕಲ್ ಅವಳು ಎತ್ತೀನಿ ಅಪ್ಪಲು ಆ ಟೈಮಲ್ಲಿ ತಗೊಂಡಿಲ್ಲ ಅರೇನು ಮನುಷ್ಯ ಸೈಲೆಂಟ್ ಇತ್ತಿನ ಅಂಜಿದ್ದು ಹೊರಾಣೆ ದೇವರು ಹೊರಾಣೆ ಕೊರಿಯರ್ ಭಯಂಕರ ಟ್ಯಾಲೆಂಟೆಡ್ ಆರು ಕಲಾವಿದಾಗ ಎನ್ನ ಪ್ರಕಾರ ಮಸ್ತ್ ಪರೀಕ್ಷೆ ಮನ್ಪೇರು ಅನ್ನೋದು ದೇವರು ಖಂಡಿತ ಇತ್ತ ನಮ್ಮ ಎಂಚ ಬಂದಾಗಿತ್ತು ಫಸ್ಟ್ ಏರ್ ಇತ್ತ ಗೊತ್ತುಜ್ಜಿ ದುಂಬುದು ಯಾನ್ ಈತ್ನೆಟ ವೈಕಲ ಕಾಸಿಗೆ ಬುರ ನಮ್ಮ ಅಂತ ಇಜ್ಜೆ ಬಡ ಪೇಮೆಂಟ್ ಈತನ ವರ ಏತು ಕೊರ್ಪಾರು ಕೊರ್ಲಾರ್ದು ಈತ ಇಲ್ಲಡ ಬೋರೆ ದೂಪಿನಿ ಈತ ಯಾನ್ ದುಂಬುರ್ದಂತೆ ಲಂಚನೆ ನೆಂಕ್ 5 ಬಗ್ಗೆ ಹೆಂಗ್ ಅವೇ ಕಲ್ಪೇರ್ ಎತ್ತೀನಿ ನಮ್ಮ ಕೊರ್ಲೆ ನೀ ಹೆಂಗ್ ಈತ ಬೋಡು 3,000 ಬೋಡು 4,000 ದಿನಕ್ಕೆ 10,000 ತಂದು ಅಂಜ ಪಂಡಾಗೆ ಅದಾದ ನಿಂಗೆ ಗೊತ್ತುಜ್ಜಿ ಓಲ ಬರ್ಚಿ ದೇವರು ಕೊರ್ಪೇರು ಕೊರ್ನಾಗ ಇದಕ್ಕೆ ಮನುಷ್ಯ ಆಯ್ ಮಲ್ಲ ಲೆವೆಲ್ ಪೋಯ್ಬೇಕಲ್ಲ ಅಂಚೆನೆ ಇತ್ತಂದ ಐಕ್ ಅರ್ಥ ಇಜ್ಜಿ ಗೊತ್ತಾನೆ ಇತ ಬಂದ್ಪೇರು ಅರವಿಂದ್ ಬೌಲರ್ನ ಪೇಮೆಂಟ್ ಜಾಸ್ತಿ ಮಾರ ಆರಾಧ್ಯ
ಆರೆ ಐದು ತುಂಬು ತೆತ್ತೊಂದಿನೆಲ್ಲ ಬಂದುಪ್ಪೇರೆ ಐದು ತುಂಬ ಇಲ್ಲ ಬಾಯ್ರ ಒಂದು ಅಕ್ಕಲು ಗಾಡಿ ಪಂದೆ ಓಲೋ ನಾಟಕ ಎತ್ತೋ ಆರ್ಟಿಸ್ಟ್ನಾಗ್ಲಿ ಕೆಲ ಇರ್ಬಂದ್ರೆ ಎಂಕ್ಲು KSRTC ತೆತ್ತೊಂದಿತ್ತ ಮಾರೆ ಕಾಂಡೆ ಬಸ್ ಪೋಂತಿ ನಾಟಕ ಅದು ಅಪ್ಪ ನಮ್ಮೂರ ದಾಲ ನಮ್ಮ ಇನಿ ಯಾನ್ ಬಂದು ಎಂಕುಲು ಇತ್ತೆ ಒಂಜಿ ನಾರ್ಮಲ್ ಆರ್ಟಿಸ್ಟ್ ನಾನು ಒಂಜಾರು ಸಾವಿರ ಪೇಮೆಂಟ್ ಎತ್ತೊಂದುಲ್ಲ ಬಿಗಿನಿಂಗ್ ಯಾರು ತೆತ್ತೊಂದು ಅಕ್ಕುಲು ಅವೇನು ಪೂರ ಇತ್ತಿದೆ ಎತ್ತೊಂದುಲ್ಲೆ ಬಂದು ನಾಯನ ಮನುಷ್ಯ ದಾ ತಿಕ್ಕೊಡವು ಆ ದೇವರ ಕೊರ್ಪಿನ ನಾ ಅಂಚೆನ ಇತ್ತು ನನ್ನ ಬೊಕ್ಕ ದಾದಿಕ್ ವ್ಯಾಲ್ಯೂ ಅಕ್ಲೆ ಒಂಜಿ ಕಂಪೇರ್ ಟು ದ್ಯಾಟ್ ಸಿಚುವೇಶನ್ ಅಪ್ಪಗದ ಸಿಚುವೇಶನ್ಗೆಲ್ಲ ಇತ್ತೆದ ಸಿಚುವೇಶನ್ ಮಸ್ತ್ ವ್ಯತ್ಯಾಸ ಉಂಟು ಇತ್ತು ಆರ್ಟಿಸ್ಟ್ನಕ್ಲೆ ಮಸ್ತ್ ಬತ್ತದ ಮಸ್ತ್ ಇಂಪ್ರೂವ್ಮೆಂಟ್ ಆತೇರು ಇತ್ತೆ ದುಂಬು ಆಲ್ಮೋಸ್ಟ್ ಯಾನ್ ತೂಪನ ಪ್ರಕಾರ ಆರ್ಟಿಸ್ಟ್ನಕ್ಲೆ ಬೈಕ್ ಕಾರ್ ಇಟ್ಟು ತಿರುಗಿ ಬಂದ ಓವ ಒಂಜಿ ಬರ್ಪನ ಪೋಪನ ವ್ಯವಸ್ಥೆ ಇಲ್ಲಕ್ಲಿ ಕರೆಕ್ಟ್ ಆತ ಅಂತ ದುಂಬುದಕ್ಲೆಗ್ ಪೇಪರ್ದಾಗ ಐಡಿಗೆ ಅವು ಒಂದು ಪಂಡದು ಭಯಂಕರ ಭಂಗ ಒಯ್ದಿರು ಅಕಲ್ ಒಂಜಿ ಈತ್ ಎಡ್ಡೆ ರೀತಿ ನಡಪಾಯನ ಇರ್ದವಾಗ ಇತ್ತೆದ ಆರ್ಟಿಸ್ಟ್ನಕ್ಲೆ ಒಂಚೂರು ಸುಕ್ಕಟ್ಟು ಇರಂತ ಪಂಡ ಒಂಜಿ ಮಟ್ಟಕ್ಕೆ ತೂಡು ಅಂದು ಇನಿ ರಂಗಭೂಮಿ ಈತ್ ವ್ಯಾಲ್ಯೂಯೇಬಲ್ ಅದು ಉಂಟು ಯಾಪಂಡೆ ಲಾಕ್ಡೌನ್ ಅನ್ನ ಪೋಂಡು ಇನಿ ತೂಲೆ ನಮ್ಮ ಮಸ್ತ್ ಶ್ರೀಮಂತ ಹೋಗಿ ಇತ್ತೆ ರಂಗಭೂಮಿ ಆಕ್ಚುಲಿ ರಂಗಭೂಮಿದಕ್ಕೆ ಇತ್ತೆ ಸೆಲೆಬ್ರಿಟಿ ಸ್ಟಾರ್ ನಕ್ಲಿತ್ತೆ ದುಂಬು ಡ್ರಾಮಾದ ಆರ್ಟಿಸ್ಟ್ ನಕ್ಲ ಅಪ್ಪಗ ಪಾಪ ಎತ್ತು ಟ್ಯಾಲೆಂಟ್ ಇತ್ತು ಎತ್ತು ಭಂಗ ಬತ್ತೆ ಇಡಲ್ಲ ಒಂಜಿ ಶೋಗು ಎತ್ತು ತಿಂಗಳು ಆ್ಯಕ್ಟ್ ಮಲ್ತು ಅಂತೇಳಿ ಬಟ್ ಇತ್ತೆ ಫುಲ್ ಡ್ರಾಮಲ್ ಇಂಚಿನ ಡ್ರಾಮಲ್ ಬರ್ತದೆ ಟೆಕ್ನಿಕಲ್ ಇಂಚಿನ ಇಂಪ್ರೂವ್ಮೆಂಟ್ ಆಡ ಒಂಜೊಂದು ಡ್ರಾಮಾ ತುನಾಗ ಸಿನಿಮಾ ತೊಯ್ಲೆಕ್ ಹಾಕೊಂಡು